ಸಾ ನಿ ರ ಪ the ಪ ಗ ಪು the ಪ ಮ ಗ ರಿ ಸ ಸ ಗ ಮ ಪ ನಿ ಸ ಸಾ ನಿ the ಪ ಮ ಗ ರಿ ಸ ಸ್ವರನಾಯಿತ್ತೊಡು ಸರಿಗೇನ ಪಡೆಯಿನ ಆ ನಿಸ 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 ನಿಸ. ಪರವೂರು ಸೇರುಗ ಬಿಡಿಸಿದು ನೆನೆತುನೋ ಪರವೂರು ಸೇರುಗ ಬಿಡಿಸಿದು ನೆನೆತೋದು ಬರುವೆ ತುದೆ ಬರಿತು. ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾಡಿ. ಇಜ್ಜತ. ಯಾನು ಸಂಗೀತ ಸ್ವರ ಸಂಗೀತ ವಿದ್ವಾಂಸೆ. ಆಹೋ, ದಕ್ಕಿತು. ಎಂಚಿನ ಎನ್ನ ಆಟದ ಆಶಯದ ಮುಖ ಸಂಗೀತ ಎಂಚಿನವು. ಇದು ತುಂಬೆಂಚನ ಈ ಮಾರ್ಗಡ ಬತ್ತಿವು ಕಂಚೆ. ಚಕ್ಕೆ ಅಂಚತ್ತಿ ಅದಾದ ವಿಷಯ ಎಂಚಿನವು. ಹಾ? ಆ ಅವಲ್ಲಿ ಸಂಗೀತಗಾರ ಬಿಪ್ಪಡಾಯಿನಂಚಿತ್ತಿನ ಪ್ರಾಥಮಿಕ ಹಂತದ ಲಕ್ಷಣ ಶುದ್ಧಿ ಬಿಡಂತ ಪದ ಅನ್ಪುಂಡು. ಅಂದಪ್ಪ. ಒಡೆ ಮುಟ್ಟ ಕೇಳುವರ. ಒಡೆ ಮುಟ್ಟ. ಯಾರ ಇಲ್ಲಲ್ಲಿ ಇಪ್ಪಡ ಬಿಡತ್ತಿನವನ್ನ ಬಿಡುವೆ ಶ್ರುತಿ ಬಿಡ. ಏರು ಶ್ರುತಿ ಏರು. ಬೇರೆ ಶ್ರುತಿ ಬಂದವತ್ತಿ. ಮುಖ. ಅದೇ ಕೊಂಚ ಬರೀ ಪೆಟ್ಟಿಗೆ ಜಾ. ಹಾ. ಅವು ಅವು ಶ್ರುತಿ. ಅಂದು. ಅವು ಸಂಗೀತಗಾರ ಬಿಪ್ಪಡಾಯಿನ ಲಕ್ಷಣ. ಅಂದಪ್ಪ. ನಮಸ್ಕಾರ. ನಮಸ್ಕಾರ. ಎನ್ನ ಗೊತ್ತಾಂಡ? ಇಜ್ಜತ. ಸಂಗೀತ ವಿದ್ವಾಂಸೆ. ಒಬ್ಬ. ಮಧುರಾಜಿ ಕಂಡ ಯಾನೆ. ಅಂದಪ್ಪ. ಕೋಡೆ ಮುಟ್ಟ ಪಂಡ. ಒಡೆ ಮುಟ್ಟ. ಸಂಗೀತ ಪುಟ್ಟಿನೋಳು ಗೊತ್ತುಂಡ? ಓಳವು? ಎನ್ನ ಇಲ್ಲ. ಹಾ. ವಾಕ್ಯ. ವಾಕೋನೇಡು. ವಾ. ವಾಕೋನೇಡು. ವಾ ಕೋಣೆ ಬಂದು ಇದ್ದೀನಿ ನಾನು ಬೆದ್ದಿನ ಸಂಗೀತ. ನೀ ಕೊನ. ಅಂಚತ್ತು ಸಂಗೀತದ ಉದ್ಭವ. ಅವು ತದ್ಭವ. ಆವಿರ್ಭಾವ. ಆವಿರ್ಭಾವ ಎನ್ನ ಇಲ್ಲ. ಆವಡಪ್ಪ. ವರ್ತಮಾನದ ಬಾರಿ ಮಲ್ಲ ಸಂಗೀತದ ಏನು ಅನ್ಕೊಂತಿತ್ತು ಒಂಜಿ ಪುದರ್ ಪಡೆಯಿನ. ಅಂದ ಭಾರಿ ಬೇಜಾರ್ಲಾಪುಂಡು ಸ್ವಾಮಿ. ಹೌದಾನೆ. ಹೂವ ಅಂದರ ಅವು ಕಲಾವಿದನ ಜೀವನ ಬೇರೆ ಕಲಾವಿದನ ಜೀವನ. ನಾನೇ ಆಡಿ. ಒಂಜಿ ಕಾಲತ್ತಿನ ಒಂಜಿ ಕಲಾವಿದನ ಒಂಜಿ ಜನ್ಮ ಬರಡು ಅವೇತೋ ಜನ್ಮಡು ಮಲ್ತನ ಪುಣ್ಯದ ಫಲತ್ತೆ. ಒಂಜಿ ಜನ್ಮಡು ಕಲಾವಿದ ಪುಟ್ಟುಡು. ಅಂದ ಅಂದ. ಇತ್ತ ಒಂಜಿ ಕಾಲ ಒಂದು ಎಂಚ ಗೊತ್ತುಂಡೆ? ಎಂಚ? ಅವ್ಯೇತೋ ಜನ್ಮಡು ಮಲ್ತನ ಪಾಪದ ಫಲವನ್ನು ಒಂಜಿ ಅನುಭವಿಸಾರ ಒಂಜಿ ಜನ್ಮ ಕಲಾವಿದ ತಿಕ್ಕುಂಡು. ದಾಯ ಪಣ್ಪರು ಬೇರೆ. ಬಾಯ ಬಂದ ಬೇರೆ ಊರ್ದಕಲ ಮಾತೇರ್ನಲ್ಲ ಮುರಿಯ ಕಲಾವಿದನ ಮಿತ್ತೇಂ ಬೇರೆ. ಒಕ್ಕಡೆ ಮುರಿಯನ. ಎನ್ನಿನ ಪುಕ್ಕಡೆ. ಕೊಡ್ತದು ಸರಿಯಾದ ಬೋಡು. ಬೇರೆ ಕೊಡ್ತದು ಸರಿಯಾದ ಫೋನ್. ಓ ದೇವರೇನೆ. ಕಾರ್ಯಕ್ರಮ ಅಂದೆ ಎನ್ನ ಒಂಜಿ ಸಂಗೀತ ಕಾರ್ಯಕ್ರಮ ಆಪನ ಅಲ್ಪ ಪನ್ಪೇರು. ದಾನಿಗೆ. ಕಾಲೇಜಿ ಪದ್ರಡರೆ ಮುಟ್ಟ ಮಾತ್ರ ಬೊಕ್ಕ ನಿಕ್ಕಲ್ಲ ನೀನು. ಅಂದ. ಓದು ಏದೇ ಬೋಡಿ. ದಾನೆ. ಮೂಜರೆ ಮುಟ್ಟ ಶುರು ಆಮದ. ಇಂಚಿ ತಿರುಗಿದ್ದು ಬಲ್ಲೆ ಇನ್ನವರು. ಅವು ಸರಿಯಾದ ಇಂಚಿ. ಇಂಚಿ ತಿರುಗಲೇ ನೀನು ನೋಡ ತೂಕ ಹಾ ಮೂಜರೆ ಅಂಡಲ್ಲ ಈರು ಬೋಯ್ಲಿ ಸ್ವಾಮಿ. ಯಾನೆ ಪಂಡ. ಗೊತ್ತುಂಡಿ ಕೊಜಪುಡು ಎಂಕುಲು ಒಂಜಿ ಪ್ರಧಾನ ಕಲಾವಿದರ್ನಕುಲು ರಡ್ ರಡ್ ಮುಗಿ ಮುಗಿ ದಿಕ್ಕಡ ಕಾರ್ಯಕ್ರಮ ಇಪ್ಪುನಗ ಬೇಗ ಪೋದು ಕುಳ್ಳಾರೆ ಆಪುಜಿ. ಅಂದಪ್ಪ ಅಂಚ ಮುರಳಿಯಲ್ಲಿ ಇಡ್ಲಿ ದಾಲ ಬೇಳೆ ಲೆಕ್ಕ ಅಂಚ ಬರಂದ ಗೊತ್ತಿಜ್ಜಿ ಸರಿ. ಅಂಚ ಒಂಜಿ ಮುರಳಿಂಜಿ ಗಮ್ಮತ್ ಆಡತೆ ಬಾರಿ ಒಂಜಿ ಎತ್ತರದ ಜಾಗೆಡ್ ಇಂಚ ಪೋರ ಅಂತ ಬೂರಿಯರ ಬೂರಿ ಬೂರಿಯರ ಸಂಗೀತ ಕಾರ್ಯಕ್ರಮ ಪೋರ ತೀರ್ಥದ ಸಂಗೀತ ಕಾರ್ಯಕ್ರಮ ಅವ್ರು ಸುಮಾರು ಕಾರ್ಯಕ್ರಮ ಇರ್ತದೆ. ಅಂದಪ್ಪ ಜಾನಕಿಯವ್ರು ಬೇಗ ಹೋತೆ ಬೇಗ ಬಂದ ಅಭಿಮಾನಿಗಳಿಗೆ ಬರೋ ನಿರಾಸೆ ಕೊರ ಬಲ್ಲಿ ಅಂದಪ್ಪ ಕಾತಿರೋಡು ಇಂಚ ಬೇಗ ಹೋತೆ ಬೇಗ ಹೋದು ಇಂಚ ಜತ್ತೊಂದು ಜತ್ತೊಂದು ಫೋನಾಗ ಮಾರಿದ್ರೆ ಮುಂದಾರೆ ಪುಡಿ ದಿಕ್ಕಿ ಪುಡಿ ಪುಡಿ ಬಂದ ಒಂಜಿ ಒಂಥರ ನಿಜ ಅಂತ ದಿಕ್ಕಿ ಜಾರೊಂದು ಜಾರೊಂದು ಹೋಯ್ನ ಹೋಯ್ನ ಅವೇ ಎಲ್ಲ ಹೋಯ್ನ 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 ಓಡೆ ಹೋಯ್ನ ಓಡಿ ಓಡಿ ಸಂಗೀತ ಕಾರ್ಯಕ್ರಮ ಆಪುಣ ಅಲ್ಪಲ ಹೋಯ್ನ ಹೋಯ್ನಿ ಪುರೆಲೊಂದು ಅಂದಪ್ಪ ಹೋದು ಎನ್ನ ಪುದರ್ ಮಧುರಾಜಿ ಎನ್ನಡ್ದು ದುಂಬೋರಿ ಗಣರಾಜಿ ಎಂದು ಬಂದ್ಪುಣ ಭಾವಗೀತೆ ಇತ್ತು. ಹೆಚ್ಚಿನ ಅಂಶ ಇಂಚ ಅಟ್ಲಿ ಪಂಡ ಪತ್ತಿರ ಗುಡಿಗೆ ತಪ್ಪು ಕೈಟ್ ಬರ್ತದ ಅಂಚ ಅರ್ಥ. ಅವು ಧನರಾಜಿ ಬಂದ್ಪುಣ ಭಾವಗೀತೆ ಇತ್ತು. ಐದು ಬೊಕ್ಕ ಮಧುರಾಜನ ಸುಗದುಮ ಸಂಗೀತ ಇತ್ತು. ಧನರಾಜ ಇವರಿಂದ ಭಾವಗೀತೆ ಬಂದಾಗ ಮಧುರಾಜೆ ಹೋದು ಕರ್ಣ ಗೊತ್ತಕೊಳ್ಳುವುದೇ ಸಂಗೀತ ಕಾರ್ಯಕ್ರಮ ಶುರು ಮಾಡ್ತಾರ ಕೂಡ ಅಂದಪ್ಪ ಯಾರ ಮೂರ್ದು ನಮ್ಮ ಅಕ್ಕದು ಇಂಚ ತೂಂದ್ರೆ ಜನಕ್ಕನು ವಾ ಚಪ್ಪಲೆ ಇಂಚಿನ ಮತಬಲ್ಲೆ ಕುಳ್ಳು ಅಂತ ಯಾನು ಕುಲ್ಲುದು ನನ್ನ ನಕಲು ಯಾನು ಅಲ್ಪದ ಪುರೆಲೊಂದು ಪುರೆಲೊಂದು ಮತ್ತೆ ಮೂರ್ದು ನಮ್ಗೆ ಏರೇ ಗೊತ್ತು ಪಾಪ ಆನೆ ಛೇ ಬೊಕ್ಕ ಇತ್ತೆಲ್ಲ ಬೂರಿಯರಿಗೆ ಇತ್ತೆಲ್ಲ ಇಟ್ಲೆ ಬಣ್ಣಗ ಚೂರು ಜಾರ್ನ ನೆಟ್ಟೆ ಜಾರದ್ದು ಇಪ್ಪ ಜಾರ್ನ ಬಣ್ಣ ಸಾಧಿ ಸಮಯ ತಮೇರೆ ಅದ ನಾನೇ ಅಲ್ಪು ಆಂದಲೊಂಜಿ ಮಲ್ಲ ಮನಸ್ಸು ತಿರ್ಗಾದ ಹೋಯ್ಜಾರ ಬೊಕ್ಕ ತಿರ್ಗಾದ ಗೋವಾರ ಬಂಡ ಯಾಂಕ್ ಅಕ್ಕಲೆತ್ತ ಮೆಟ್ಟಿಪ್ಪು ಅಯ್ಯೋ ಛೇ ఇది ಬೇರೆ ಓ ಸರಸ್ವತಿನ ಆರಾಧನೆ ಮಾಡ್ಕೊಳಕ್ಕಳು ಲಕ್ಷ್ಮಿನ ನಿರೀಕ್ಷೆ ಬರಬೇಕು. ಸರಸ್ವತಿನ ಆರಾಧನೆ ಮಾಡ್ಕೊಳಕ್ಕಳು ನಮ್ಮ ಲಕ್ಷ್ಮಿನ ಬಿರಾವುಡು ಬರೆಯಲ್ಲ. ಇದು ಎಡ್ಡೆ ಕ್ಷೇತ್ರ ಸತ್ಯವಾದ ಇದು. ಸತ್ಯ ಸತ್ಯ. ఒక అతలాడు కొన్నాక వచ్చింది ಬಂದ್ಬಿಡು ತಪ್ಪಾಕು ನಮ್ಮ ಕಮ್ಮಿ ಕೂಡ ಇದೆ. ಅತ ಕಮ್ಮಿ ಕೊರ ಇದೆ ಇದು ಐನೂರು ಕೊಡುಡಿ ಅತ್ತ ಐನ ಐನರ ಕೊರಂಜೆ ಆಕಳು ಬಿಡುವೆರಾ ಉಡಾಯ. ಮಲ್ಲೆ ಸೈಯದು ಅವ್ರ ಪೀಳಿಗೆ ಮಾಡ್ದಾನೆ ಒಂದು ಬಾರಿ ಒಂಜಿ ಬೇಜಾರ್ದಾದ ಗೊತ್ತುಂಡಿ ಹೌದಣ್ಣ. ಅರ್ಧ ಕಲಾವಿದರನ್ನ ಹಾಳು ಮಾಡುದು ಜನಕ್ಕೂ ಅವೇ ಚವನ ಸತ್ಯ ಬಂದ್ರೆ ದಾಯ ಗೊತ್ತುಂಡಿ ಬರೆದು ಪಾಡು ನೀ ಅದ ಒಟ್ರಾಸ್ ಹೆಚ್ಚಿನ ಅಂದಿ ಒಟ್ರಾಸ್ ಬರೆದು ಪಾಡು ಒಂಜಿ ಎಡ್ಡ ಪರಂಪರೆ ಪದ ಬಂಡೆ ಅವಂತ ಐಕ್ಲಾ ಬರೆದು ಪಾಡಿ ಅವನು ಈ ಹೊಸತನಕ್ಕೆ ಒಗ್ಗುದಿಲ್ಲ ಒಗ್ಗುವುದಿಲ್ಲ. ಆ ನನ್ನ ಸೈ ಅಲ್ಪ ಸತ್ತನೊಂದಿ ರಾಗ ಪಾಡಿದ ಪಾಡಿಯೇನ ಪರಂಪರೆ ಗೊತ್ತೇ ಇಲ್ಲ. ಅವ್ರಿಗೆ ಏನು ಗೊತ್ತಿಲ್ಲ. ಆನೆ ಯಾನಪ್ಪ ಕುಲು ಒಂದು ಆಲೋಚನೆ ಆದ್ರೆ ಈ ನಮ್ಮನೆ ಬರೆಯೋದು ನನಗೆ ಗೊತ್ತಿಟ್ಟದ್ದು ಬರೆಪುಣ್ಣ ಕಡೆಗೆ ನನ್ನ ಮನಸ್ಸಿನ ಒಂದು ಉತ್ತರ ದಿಕ್ಕು ಇಂಚ ಇತ್ತದ ಕಾಲುಡು ಬೆನಂದೆ ಕುಲೋನು ಮಲ್ಪರಾಪುಣ ಎಡ್ಡೆ ಬೇಲೆ ಹೋಗಿ ಅಂತ ಒಂಜಿ ಒರಿಯಾಗ ಸಲಹೆ ಕೊರ್ಪುಣಲ್ಲ ಬೊಕ್ಕ ಬೊಕ್ಕೊರಿಯನ್ನು ಕುಲೋಂದು ವಿಮರ್ಶೆ ಮಲ್ಪುಣಲ್ಲ ಅಂದಪ್ಪ ಐಕ್ ಒಟ್ಟೆ ಮುಕ್ಕಾಲ್ದ ಯೋಗ್ಯತೆ ಬೋಡುಂದು ಇಜ್ಜಿ ಹೌದು ಕುಲೋಂದು ಪರಿಹಾರ ಗೊತ್ತಿತ್ತು ನಾನು ಈತ ಪನ್ನೆರಡು ಎಲ್ಲ ಕುಡ ಬರೆಪೇರಿ ಬರಬೇಕು ಬೇಜಾರಿಕ್ಕಿ ಪರಿಹಾರ ಬಂತು ಅಂದಪ್ಪ ಆನತ್ತಿ ದಾಯ ಬಂಡೆ ಗೊತ್ತುಂಡಿ ಕಲಾವಿದರನ್ನ ಆಲ್ಮಲ್ಪುಣ ಅಭಿಮಾನಿಗಳು ಒಂಜೊಂಜಿ ಕಲಾವಿದರನ್ನ ಬಿರುದು ಕೊರ್ಪೇರಿ ಎಂಚಿನ ಕೇಟ್ ಕೇಳಿದ್ದನ್ನ ಬಿರುದು ಇಂದೇ ಮುರಾಣಿ ಎಂಕನಾಳ್ ಒಂಜಿ ಹುಡುಗಿ ಬಾರಿ ಎಡ್ಡ ಪದವನ್ ಕೂಡ ಹುಡುಗಿ ಅಂದಪ್ಪ. ಹಾಗೊಂಜಿ ಬಿರುದು ಕೊರಿ ಇಂಚೆಗೆ ಕಾಣಕ್ ಹೋಗಿಲ್ಲ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಹಾಗೆ ಬಿರುದುಲ ಎಡ್ಡೆ ಬಿರುದು ಈಚ ಒಂಜಿ ಊರುಡು ಆಯ್ತು ಒರಿಯನ್ ಗಾಣಕ್ ಹೋಗಿಲ್ಲ ಅಂತ ಬಿರುದು ಕೊರಿಯರ್ ನಂದ ಅಲ್ಪ ಪದ್ಯ ಬಂದ್ಬಿಡ ಸ್ವಲ್ಪ ಜನ ಗಾಣ ಕಕ್ಕಿಲ್ಲ ಎನ್ನ ಪ್ರಶ್ನೆ ವಿಮರ್ಶೆ ಸರಿ ವಿಮರ್ಶೆ ಸರಿಯನ್ನ ಅಂದಾಯಿನ ವಿಷಯ ಆತ ಒಕ್ಕರಿಯನ್ನು ಮಲ್ಲೆ ಮಲ್ಪರ ನಮಕ್ ಯೋಗ್ಯತೆ ಉಂಡು ಒರಿಯನ್ ಎಲ್ಲೆ ಮಲ್ಪರ ನಮಕ್ ಅರ್ಹತೆ ಉಂಡು ಮಗ ಮುರಳಿಯಲ್ಲಿ ಹೋಯ್ತು ಒಂಜಿ ಬರೆತನ ಓದಿಯ ನಟ ರಾಕ್ಷಸಿಗೆ ಆತ ಎಂಚಿನ ಹಿರಣ್ಯ ಕಕ್ಷಿಪುಣ ಸಂತಾನದ ಏನ ಅಂದಪ್ಪ ಒಂಜೊಂಜಿ ಅಯ್ಯೋ ದೇವರ ಬಿರುದು ಸಿಡಿಲ ಮರಿ ಲಾಂಬ ಅಂದಪ್ಪ ಅಯ್ಯೋ ಸೈಯಡು ರಂಗಬುರ್ಪ ಅಂದ ನಮಕ್ಕೊಂಜಿ ನಟ್ಟು ಬಿರುದು ದಿಕ್ಕದ ನಮ್ಮ ಮೇಲೆ ಭಾರಿ ಲಾಯ್ಕದ ಬಿರುದು. ಆಯ್ತು. ಒಂಜಿ ನಮ್ಮ ಯೋಗ್ಯತೆಯನ್ನು ತೆರಿದು ಆಯ್ತು, ಸರಿಯಾದ ಬಿರುದು ಕೊಡ್ತೇವೆ. ಎಂಚ? ಗಾನ ಮಾಯಣ. ಹಾ, ಬೆಳಕಾಯಿಲ್ಲ. ಬೆಳಕಾಯಿನಕ್ಕೆ ಗಾನ ಮಾಯಣ. ತಾಯಿ. ತಾಯಿ. ಯಾರಂಜಿ ರಾಗನು ಪತ್ತೆಂಡ ಅವನಿ ಮಾಯನ ಪತ್ತೊಳ್ಳೆ. ಆಯ್ತು, ಅವಸ್ಥೆ. ಅವಸ್ಥೆದ ಅಲಜ್ಜಿ ಮಾಡಿದೆ. ಸ್ವರ ಸಂಚಾರದ ರಾಗನು ಕೂಡ. ಅಂದಪ್ಪ. ಅಂಚ ಗಾನ ಮಾಯಣ ಅಂತ. ಬೊಕ್ಕ ಮೊರಣಿ ಇಂಚಿ ಪೊಂಜಿ ಬಿರುದು ಕೊರಿಯರು. ಇಂಚಿನ? ಗಾನ ಬಾವಲಿ. ಅವನಿ ನೀರು ನುಗ್ಗುತ್ತಿ. ಅವನು ಏನುನ ಬಾವಲಿ ಮಾತ್ರ ಯಾನತ್ತು. ಅತ. ಬಾವಲಿ ದಾಯಿ. ತಾಯಿ. ಯಾನೊಂಜಿ ಪದ ಮನೆಯಲ್ಲಿ ಶುರು ಮಾಡ್ತೇನೆ, ಒಂಜಿ ಐನಾಜಿ ರಾಗೋಡು ಸ್ವರ ಸಂಚಾರ ಮಾತ್ರ. ಒಂಜಿ ರಾಗ ಸರಿ ಗೊತ್ತಿದ್ದೀನಿ, ಅಂಚ ರಾಗ. ಒಂಜಿ ರಾಗ ಸರಿ ಗೊತ್ತಿದ್ದೆ ಅಷ್ಟೇ. ನಾನು ಇಲ್ಲಿ ರಾಗದ ಹಿಡಿತ ಉಂಟು. ಹಿಡಿತ. ಅಂಚ. ಹೌದ. ಅಂದಪ್ಪ. ಒಕ್ಕ ಬಾರಿ ಬೇಜಾರ್ಲ ಉಂಡಿ. ಹೌದಾನೆ. ಊರುಡು ಕಲಾವಿದಾಗ ಬಿಳೆಜ್ಜಿ ಬೇರೆ ಬಿಳೆಜ್ಜಿ. ಏರುಂಡೆ. ಬಿತ್ತಿಲ ಗಿಡ ಮದ್ದಲ್ಲ ತಾಯಿಗೆ ಬರ. ಊರು ಇತ್ತಿನ ಕಲಾವಿದಾಗ ಆ ಊರ್ದಾಕ್ಲಿಕ್ಕೆ ಗುರ್ತಾಯ್ತಿ. ತಾಯಿ ಗೊತ್ತಾಪ್ಪ, ಕಲಾವಿದ ಊರ್ದ ಒಳ್ಳೆ. ಏಪವು? ಒಂಜ ಚೌತಿದಪ್ಪಗ, ಇಜಿಂದ ಅಟ್ಟೆಮಿದಪ್ಪಗ, ಇಜಿಂದ ಮಾರನೆಮಿದಪ್ಪಗ, ಅವಳ ಇಜಿಂದ ದೈವ ದೇವರನ ಉತ್ಸವದಪ್ಪಗ. ನಟ ಮಧ್ಯಾಹ್ನ. ಆಪದ ವರ್ಷಾದಿದಪ್ಪಗನ ಮಿನಿದಾಲ ಕಾರ್ಯಕ್ರಮ ಬೋರ್ಡ್ನಂಡ ಕಲಾವಿದರ ನೆನಪಾಪಡು ಉಂಡ. ಇಜಿಂದ ಇಲ್ಲದ ಬರೀತೆ ಕಲಾವಿದೆ ಪರಿಗೆ ಆಯ್ ಕಲಾವಿದನ. ಇವಿ ಕೋಡೆ ಕುಂಟರ್ದುಂತಿ ಅಪಂಡ ಕಲಾವಿದೆ ಕುಂಟರ್ದರೆ ಹೆಚ್ಚಿನ ಅವಸ್ಥೆ. ಉಂಟು ಅರ್ಧೋಲಿ. ಗುಡಿಂದ ಉಂಟಾದ್ರೆ. ಏನಲ್ಲ ಅರ್ಥನಕ್ಕ ಕಾರಣ ಬಿಡುತ್ತಿರಕ್ಕ ಈರೊಂದು ಐವೊಂದು ಮುಳ್ಪದಕ್ಕೆ ಗೊತ್ತಿದ್ದಲ್ಲ ಆಗ. ಮಲ್ಲೆ ಏನ್ ಮಾಡ್ತದಾನೆ? ಗಂಡನೆ ಬಿಡಿಸಿಕೊಂಡ ಎಂಚ ಗೊತ್ತಿಲ್ಲ. ಎಂಚ? ಅವು ಈ ಪುರುಷರ ಪ್ರಕೃತಿಲ. ಈ ಪುರುಷೇ ಬಂದಂಜಿನ ಪರಮೇಶ್ವರಿ ಪ್ರಕೃತಿ ಬಂದಂಜಿನ. ಯಾವ ಯಾವ ಈ ರೈಲೊಂದು ತಪ್ಪೇರಬಾರ್ದು, ಹೆಚ್ಚಿನ ಮತ್ತೆ ಬಾಧೆ వచ్చి ಅರ್ಥನೆಂದತ. ಯಾನು ಇಂಜಿ ಅರ್ಥ ಗರ್ಭಿತವಾದ ಪಂಡಿ. ಒಳ್ಚಿ. ನಿಖಿಲ ಅರ್ಥ ಮಲ್ತೊಂಡು ಬರಂದು. ಸಯ್ಯ. ಈ ರೋಡು ಕಲ್ತನೆ ನೀನು. ಯಾನು ಕಲ್ತನ ಮೂಲತ್ತ ಬೇರೆ. ರೋಡು. ಯಾನು ಕಂಚಿಡು. ಕಂಚಿದ ಬಿಟ್ಟಿಗಡ. ಆ? ಕಂಚಿದ ಬಿಟ್ಟಿ. ಕಂಚಿದ ಪೆಟ್ಟಿಗೆ ಎಂಜಿನ ಎನ್ನ ಕುಟುಂಬದ ಕುಳೇನ ಕಂಚಿದ ಪೆಟ್ಟಿಗೆ. ಕಂಚಿ ಕಂಚಿ ತಮಿಳ್ನಾಡ್ದ ಅಂಚಿ. ಬುಕ್ಕ ಇತ್ತದಾನೆ ಇಂಚಿ. ಆ ಇಂಚಿದಾನೆ ಬಣ್ಣ ಕಲ್ತದ ಆದ ಇಂಚಿ. ಅಂದ. ಆ ಒಂದು 10 ವರ್ಷ ತಮಿಳ್ನಾಡು ಕಲ್ತೆ. ಅವಳ ಆಪಿಜೊಂಡೆ. ಆಪುಜಿಂದ ಬಂತಿಜೇರು ಮಾರ್ರೆ, ಈರ್ನ ಹತ್ತಿಗೆ ಬಣ್ಣೊಂದು ಹೋಗು ಬಂತಿಜೇರು. ಅವಳು ಕಲ್ತೆ 10 ವರ್ಷ. ಕಲ್ತದಾಗ ಪಂಡಿರಿ ನನ್ನ ಮೂಲತ್ತ ಮಗ. ದುಂಬು ಪೋಲ ಅವನು. ಅಲ್ಪ ಸೀದಾ ತಂಜಾವೂರ್ದು ಬಾಯ್. ಅದು ತುಕ್ಕೊಂಡು ಉಂಡೆ. ಛೇ, ಅಂಚೆತ್ತ ಮಾರಿದೆ. ಕಲ್ತದ ಮುಗ್ಯರನ್ನ ಮನುಷ್ಯ. ಹಾ, ಹಾ. ತಂಜಾವೂರು 10 ವರ್ಷ ಕಲ್ತೆ. ಅಂತ. ಕಲ್ತದ ನನ್ನ ಕಲ್ಪೋಡು ನಾನು. ಅತ. ಓಳು ಕಲ್ಪುಣಿ. ಊರುಗಲ್. ಅಂಚ ಇಂಚ ಸೀದಾ ಕೇರಳದ ಬಿದಾರ್ದ ಇಂಚ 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 ಅದು ಉಬಾರ್ಗೆ ಬತ್ತಿ ಎತ್ತೆ. ಚೆಕ್ ಇದು ಸುರುಟೆ ಕುದುಬಾರುಗಳು. ಇಂಚಿನ ಎನ್ನ ಅಮ್ಮೇರು ಜೀವದುಳ್ಳೆ. ಉಬಾರ್ಗೆ ಪೋಯಿನ್ ದಾಯಿಗೆ. ಉಬಾರ್ ಕಾಂಚನ ಅನ್ಕೊಂಡು ಜಾಗ ಇದ್ದ. ಅಲ್ಪ ಪುರ ಮಲಮಲ ಸಂಗೀತ ವಿದ್ವಾಂಸರನ್ನ ಕುಳಿತು ಅಂಚ ಅಲ್ಪ ಕಾಂಚನ ಸುಬ್ರಹ್ಮಣ್ಯ ಅಯ್ಯಂಗಾರ್ ಪನ್ಪುಣಾರ್ ಒಂಜಿ ಬಾರಿ ಮಲ್ಲ ವಿದ್ವಾಂಸ ಇತ್ತು. ಆರ್ದ ಬೋದು ಕೇಂಡೆ. ಸ್ವಾಮಿ ಈರ್ನ ಶಿಷ್ಯ ಅದೇ ಸ್ಪೀಕರ್ ಮಲ್ಪಳೆ. ಇಂಚಿನ? ಸ್ಪೀಕರ್ ಮಲ್ಪಳೆ. ಮತ್ತೆ ಅವನು. ಎರಂಡ ಸ್ಪೀಕರ್ ಮಲ್ಪಳೆ. ಸ್ಪೀಕರ್. ಅಂಚೆ ಸ್ವೀಕಾರ ಮಲ್ತದೆ. ಎಂಕ್ ಬೋರ್ಡ್ ಬೋರ್ಡ್ ಆಪುನ ಆರ್ನ ವಿದ್ಯೆನ್ ಪೂರ ಕಲ್ಪಾಯರು. ಕಲ್ಪಾದ ಮೇರೆ ಇನಿಗೋಡೆ ಕಾಣಗ 5555 ಜನ ಶಿಷ್ಯರ್ನಕುಲು. ಪೂರ ಐನೆಟ್ಟಿ. ಪಂಚಮಂ ಕಾರ್ಯಸಿದ್ಧಿ. ಒತ್ತನಾಗಿ ನೊಪ್ಪಿಜ್ಜಿ. ನೊಪ್ಪಿಜಿಲ್ಲೆ ಬನ್ನಿ ನೊಪ್ಪುಂಡು ಲೆಕ್ಕದವು 55 ಬನ್ನಿ. ಆಂಡೆ. ಅಂತಪ್ಪ. ಅಂಡ ನಂಬಾಯರು. ನಾನೇ. ಮೋದಿ ದಿನಕ್ಕೋನ ವಿದಾಯ ಒಪ್ಪೆ ಗೊತ್ತುಂಡ. ಹೌದು, ಕಾರ್ಯಕ್ರಮ ಹೆಚ್ಚಾಗ ಕಷ್ಟ. ನಿದ್ರೆ ಹೆಚ್ಚಂದೆ. ಕೃಷ್ಣ ಗೊಂಡವರು ಗೊಂಡವರು ತಮ್ಮ. ದಾದ ಮಾತೇನು ಒಂದೇನೆ. ಮೂತಿ ದಿನಕ್ಕೂ ಬಾರಿ ಬಂದ. ಛೇ, ಓಡೆ ವಿದಾಯ ಬಾಪುನ ಒಡೆಗೆ. ಓಡೆ. ವಿದಾಯ ಊರಿಗೆ ಕಡಲ್ದ ಆಯನೆಗೆ. ಇಂಚನ. ಒಕೈತಿ ನಾವು. ಯಾನ್ ಇಂಚಿನ. ನಿಖಲ ಬಂದಿರ್ದು ಹೋಗ್ಬಿಡೇನೆ ಕಾಪಲೆ ಐನೇ ಕಾಪಲೆ ఏ పని సరిచంద ವಿಮಾನ ವಿಮಾನ. ವಿಮಾನ. ಅಕ್ಕ. ಛೇ. ಮೋದಿ ದಿನಕ್ಕರೆ ಏನೋ ಸಂಗೀತ ಕಾರ್ಯಕ್ರಮ. ಅತ. ಓಡೆ ಮುಟ್ಟ ರದ್ದು ಜನ. ಅವು ಇಂಕು. ಒಟ್ಟಿಯನ್ನ. ವಾದ್ಯ. ಈ ದಾದ ಪನ್ಪಾರ ಬೇರೆ. ಓ. ಎನ್ನೊಟ್ಟಿಗೆ ಒರ್ಂಬ ಜನ ಒಟ್ಟಿಯರಂದು. ಒರಂಬ ಜನ. ಅಕಲೆ ಬೇತ ದಾಲ ಬೇಲೆ ಅಲ್ಪ ಪದಪ್ಪು ಗುಣ ಬರ್ಪುಂಡು ಕೊಟ್ಟು ಹೋಗ್ಬೋದು. ಅಪ್ಪ, ಒಂದು ಕೆಲಸ ಮಾಡ್ಬೋದು. ಹಾ. ಎಂಕ್ಲೊಳಗೆ 3 ಜನ ಸೇರೋಣ. ಹಾ. 9 3 12, 16 ಜನ ಸೇರಿದು ಕೊಟ್ಟು ವಾಂಗ. ಹೆಚ್ಚಿನ ಗೊತ್ತಿಲ್ಲ. ಖಾಲಿ ಕೊಟ್ಟು. ಬೆಟ್ಟ. ಹಿಮ್ಮೇಳ ಪರಿಕರ ಮೃದಂಗ, ನುಡಿತ. ವೀಣ. ಹಾ. ಬೊಕ್ಕ ಐದು ಮೂರೊಂದು. ಅವೆ ಬಾಯಲ್ಲಿ ಇದು ಉರಿಪುಣ. ಇಂಜಿನ. ಬಾಯಲ್ಲಿ ಇದು ಉರಿಪುಣ ನಡ ಒಟ್ಟನ್ನ ಬಂತ ನೀರು ಬರ್ಬೋದು ನೋಡ್ರಿ. ಹಾ. ಆಯ್ಯ. ಹಾ. ಅಂಚೆ ಒರ್ಮಜ ಯಾರಲ್ಲ ಎಕ್ಕಡ್ದಿಂಚಿ ಪಾತೇರು. ಅಂದ. ಒಂದು ಏರದು ಯಾವುದು? ಏನು ಮನುಷ್ಯ. ಒಂದು ಈರತ್ತ. ಅಂದು. ಈರೆ ಯಕ್ಷಗಾನದ ಭಾಗವತರ ತಮ್ಮೆನೆ. ಅಂದುಗೆ. ಆಡ ಆಡ ಆಡ. ಹಾ. ಇಂಚಂಡು ಭಾಗವತರ ಇತ್ತ ಮಾತ ಯಕ್ಷಗಾನಮಂತ. ತೊಂದರೆ ತುಂಬುಗಾಕುಡು ವರ್ಷ ಆತನ ಹೆಜ್ಜಿ. ವರ್ಷ ಬತ್ತಂಡ. ಹಾ. ಎಂಚಿನ ಅಂದಲ. ಎಂಕಲ ಒಂಜಿ ಸಂಗೀತ ಗಿತ್ತನ ಮಹತ್ವ. ನಿಕಲ್ನ ಯಕ್ಷಗಾನ ಗಿಜ್ಜಿ. ಹೌದಾ, ಎಂಚ ಮಂಡದು? ದಾನ ಬಂಡಿತ್ತ ಕಾಲಮಿತಿಗೆತ್ತ ನಿಕಲ್ನ. ಅಂದು, ಜನ ಉಂತು ಜೀರತ ಪುಲ್ಲಿ ಮುಟ್ಟ. ಅಂದು. ಆಂಡಲ ಎಂಚಿನ ಅಂಡಲ ಆಜಿ ತಿಂಗಳು ಮಾತ್ರ ತೇ ಬೊಕ್ಕ ಆಜಿ ತಿಂಗಳು ಮಧ್ಯೆ ವೆಜ್ಜೊರ್ಚ. ಮಾ ತೆರೆಗಲಂಚದ ಗಜ್ಜಿ. ಬೊಕ್ಕ. I Prajwal ಇಡೀ ವರ್ಷ ಇಲ್ಲಡೆ ಇಡುದಿಲ್ಲ. ನಾನೇ ಲಕ್ಕಣದಾನೆ. ತೂಲೆ ಮಾತೆರ್ಗ. ನಾನೇ ಲಕ್ಕಣದಾನೆ. ಲಕ್ಕಿನ ಬಂಡ. ಹಾ. ಖಾಲಿ ಯಕ್ಷಗಾನದ ವಿಷಯಡಾಯ ವರಿ ಬತ್ತೆ. ನನ್ನ ದುಮ್ಮು ಕೋಣಗಾಯಣ ಪೊಪ್ಪ ಚಿಕಾಪೆ ಬರುದಾಯ ಧರ್ಮ ಬರ್ದು. ಅದ. ಐದು ನಮನ ಲಕ್ಕುನ ಎದ್ದತ್ತ. ಅಂದಪ್ಪ. ಆವಡ ಆವಡ ಏನೋ ಪಂಪುಣ ಕೇಂದ್ರ ಮೇಲೆ. ನಾನೇ. ಈ ಏನನ್ನ ಅನುಕರಣೆ ಮಾಡ್ಬಾರ್ದು. ಓ ದೇವರೇ, ಇದೇ ಗೊತ್ತಲ್ಲ. ಛೆ. ಮುರಳಿಯರ ಪಡ್ಲೇರಿ. ಆ ಒಂಜಿ ಯಾವ ರಾಗ ಮುರಳಿ ಎಲ್ಲೆಲ್ಲ ಒಂಜಿ ಅನುಕರಣೆ ಮಾಡ್ತಾರೆ. ಓ. ಅಟು ಇಲ್ಲಿ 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 ಆತನಿಗೆ. ಸ್ವಾಮಿ ದೇವರೇ, ಇರ್ನಂತೆ ಬಂಡೆ. ಎಲ್ಲೆಲ್ಲ ಗೆತ್ತ. ಅಂದ. ಆವಡ ಆವಡ ದಾಯ ಬಣ್ಣ ಬೋಡು ಮೇಲೆ. ಓ. ಅವು ಬುಳೆಪುಳ ಜವನಿಯರ ಲಕ್ಷಣ. ಏಪ ಬುಳೆವು ಅಂದಾಜು? ಅಂದಾಜಿ ತೂಕ ಇಷ್ಟೇ ಯಾವೋನು ಮಲ್ಲೇಜಿ ಪರ್ನು ದಾಯ ಬಣ್ಣ. ಇದು ಕಂಡ ನಂಬೆ. ಹಾ. ಇದೇ ಗೊತ್ತೇ ವಿಷಯ. ಹಾ. ಯಾನಿಗೆ ಈಚಿನ ಕತಿ ಎಣ್ಣೆ ಇಲ್ಲ, ನೀರಿನ ಮೂರ್ತಿ ಮಾಡ್ತಿದ್ದೆ ಕಪ್ಪುದ ಈಡೆ ಮುಟ್ಟ. ಅಲ್ಲ. ಅಲ್ಲ. ಈರೆಗೆ ಕಪ್ಪುದ ಒಂದು ದಯ ಅಮೃತ ಶಿಲೆ ತಿಕ್ಕೀಜ. ಈರ್ಲಕ್ಕೆ ನನ್ನ ಸ್ವರೂಪ. ಸ್ವರೂಪ ಕಾಲು ಅದಕ್ಕೆ ಕಪ್ಪುದಾನೆ ಮೂರ್ತಿ ಅವರಿಂದಿಜ್ಜಿ. ಬಂತದ ಈ ಒಂದು ಕುಲ್ಲು. ಆತ ಅಂಚೈಕ ದಿನೋಳ ಕಾಂಡ ಹೂ ಪಾಡ್ದು ಗೀತ ಊದು ಬತ್ತಿ ಕೂಡ ಗೊತ್ತಾದು. ಊದುಬತ್ತಿ ಸೈತನಕ್ಲೆ. ಇದರಲ್ಲಿ ಮಾನಸಿಕ ಗುರು ಅಲ್ಲ. ಆ ಮನಸ್ಸದ ಮಾನಸಿಕ. ಮಾನಸ ಗುರು. ಮಾನಸಿಕದ ಗುರು. ಅವು ಮಾನಸಿಕದ ಗುರುಗಳು ಕೆಲವು ಉಲ್ಲೆ ಅಕಲಾತಿಗೆ ಪಾತ್ರ. ಏನು? ಅವು ಸುಮಾರು ಜನ ಉಲ್ಲೆ ಮಾನಸಿಕದ ಗುರು. ಉದರ ಮಾಡ್ತಿ. ಅದನ್ನೆಲ್ಲ ಹಾಕಬೇಕು. ಶಾಪ ಇದು, ಶಾಪ. ಇದು ಶಾಪ. ಎಂಚಿನ ಅಂಗಲ. ಅನುಕರಣೆ ಅನುಸರಣೆ ಬೋರ್. ಆಯ ಬಣ್ಣ. ಒಂಜಿ ಈರ್ನ ಲೆಕ್ಕ ಇಪ್ಪುನಗ ಯಾನು ಸುಮಾರು ಜನ ಅನುಕರಣೆ ಮಾಡ್ತಾರೆ. ಒಕ್ಕ ಜನ ಮುರಿಯದಿ ಇವರ ಸ್ವಲ್ಪ. ಇತ್ತೆ ಮಾರ ನೋಡ್ತು ನೋಡ. ಸಯ್ಯ ಆಮೇಲೆ ಅಂಚ. ಏನೊಂಜಿ ಕಂಠದ ಏನೋಡ. ಕಂಠ. ಸರಿ. ಏತಕ್ಕುಂಟು ಮೇಲೆ ಪೂಜೆಕುಂಡ ಒಂದು ಚಾಪಾಡ್ಲಿ ಛೇ ಒಂಜಿ ಚಾರ್ಪ ಪಾಡ್ನ ಒಂಜಿ ಪ್ರಾಥಮಿಕ ಹಂತದಲ್ಲೇ ಹಿರೇ ಗೊತ್ತಿಜ್ಜಿ ಇರು ಏಪ ಮತ್ತಲೆಗಾರ ಆಪುಣ ಒಂಜಿ ಬೆಚ್ಚ ಕಾವಲಿಗೆ ದೋಸೆದ ಬಂಧ ಮೈತಲೆಕ ನೈ. ಅವು ದೋನು ಸ್ವಾಮಿ ನೈ ಬರೋಡು ನೈ ನೈ ಬರೋಡು ತುಕ ಛೇ ಈ ಈ ಬಿರಿಯಲ್ಲಿ ಉಂಟತಿ ಈ ಬಿರಿಯಲ್ಲಿ ಕರ್ಣ ಕಥನ ಊರು ಎನ್ನ ಎನ್ನ ಕರ್ಣ ಬಟ್ಟಲು ಬರ್ತಿ ಚೆಂಡೆ ಆ ರದ್ದು ಕೋಲು ಉಂಟತಿ ಯಾವ ರಡ್ಡಿ ಅವು ರಡ್ಡೆಗೆ ಊದಬೇಕು. ಇಮ್ಮೇಲೆ ಸಿದ್ಧವಾದುಲ್ಲ. ಯಾವುದು ಚೆಂಪ ತದರಿ ನನ್ನ ತದ ಪುಜಿ ಬಂಗಾಪುಡು ನಿದ್ದೆ ಬೂರಿಯ ಬಂದಾಗ ತದರಿ ನನ್ನ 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 ಮಾನಸ. ಮಾನಸ ಸಂಚರನೆ, ಮಾನಸ ಸಂಚರನಿ, ಬ್ರಹ್ಮಣಿ ಮಾನಸ ಸಂಚರನಿ, ಮಾನಸ ಸಂಚರನಿ, ಬ್ರಹ್ಮಣಿ ಮಾನಸ ಸಂಚರನಿ. ಮಾದಶಿಕಿ ಪಿಂಚ अलंकृत चिकुरे, मादशिकी पिंच, मादशिकी पिंच अलंकृत चिकुरे, मदनीय कपोल विचित मुदुरे, मानस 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 संचरति, ब्रह्मणि मानस संचरति, मानस संचरति. ಆ ಆ ಆ ಆ ನೀರು ಕೂಡ. ಎತ್ತು ತಿತ್ತು ಬೋಡು ಭೂಮಿದೊಲ್ಲ ಇವು ಆತುಲ ಇಪ್ಪುನು ಮಿತ್ತು. ಏರಾಂಡ್ಲ ಮೂಲಿತ್ತಿನಕುಲು ಪಣುವೆರ್ ಯಾನ್ ಪಂತನ ವಾತಾಂದ್. ಮುಗ. ನೀರ್ ಪನ್ಲೆ ಕಡೆ ಅತ್ತಿಜ. ಇಂಕ ಪೋಣ ಸಂಬಳ ತಿಕ್ಕದ. ಐನೇ ಪನ್ಪುನ ಅನುಕರಣೆ ಒಂದಂಚ. ಅತ. ಗೊತ್ತಾಗ ಏ ಪಣ್ಣಾಂದು ಗೊತ್ತಾರ. ಲಾಕ. ಅವ್ರಿ. ಅಂಚ ಎನ್ನ ಸ್ವರ ಎಂಚ ಇರ್ತದೆ ಈರೆ ಪುರುಷೋತ್ತಂಡ ಬಯ್ಯನಗ ಬಲ್ಲಿ. ಇದು ಕಾರ್ಯಕ್ರಮ. ಇರೆಗ್ ಒಂಜಿ ರಡ್ಡ್ ಮೂಜಿ ಹಾಲಾಪಣ ಪಂಡ್ದು. ಹಾಳಾಪಣ. ಆಲಾಪನೆ ಆಲಾಪನೆ. ಆಲಾಪನೆ. ಹಾ, ರಾಗದ ಆಂಡ ಶಾಂತಿ ನನ್ನ ದೂರ ಗೊತ್ತಾಗ. ಅವು ಹಾಳಾಪಣ. ಆಲಾಪನೆ ಅಂತ ಅವು ಅವು ಬಾಲೆ ಬುಳಿಪು ಆಲಾಪನೆ ಅಂಚ ಬರ್ಪುಂಡು. ಇರ್ ಮಾತೆಲ್ಲ ಸಂಗೀತ, ಯಾವ ಸಂಗೀತ ಅಂತ. ಇಂಚ ಪೂರ. ಯಾನ್ ದೂರ ಬಿದ್ದಾರಿನ ಗೊತ್ತಾಂಡ ಇರೆಗ್. ಒಂಚಿ. ಎಂಕ್ ಸುದೆ ತಾಯರ್ ನೆಟೆ ಬಣ್ಣ ಒಂಜಿ ಸುದೆ ದಿಕ್ಕುಜೆ. ಆನಂದ್. ಆ ಸುದೆ ತಾಯರ್ ಸನ್ಮಾನ ಕಾರ್ಯಕ್ರಮ. ಅಂದ ಹಾ. ಎನ್ನ ಸಂಗೀತ ಉಂಟು. ಅಪ್ಪ, ಸಂಗೀತ ಆಯೋಗ ಸನ್ಮಾನ. ಸನ್ಮಾನ ದುಂಬು ಬೊಕ್ಕ ಸಂಗೀತ. ಅಂಚ. ಅಂಚಾದ್ ಸನ್ಮಾನ ತುಂಬಾ ಇದ್ದಾರೆ ತೊಂದರೆ ಅಂಚ. ಅಭಿಮಾನಿಲು ಒಂಜಿ ಆತೊಂಜಿ ಅಭಿಮಾನಡು ಮಲ್ಪುನ ಕಾರ್ಯಕ್ರಮಕ್ಕೆ ಪೋಯಿನಿ. ಕೊಡು ಕೊಡು ಕೊಡು. ಅಕ್ಲೆ ಬೇಜಾರ. ಅಂಚಾದ್ ಯಾನ್ ಪೋದ್ ಬರ್ಪ. ಆವು. ಆಂದಿ. ಆವು. ಬರ್ಪರ್ನ ಬಲೆ ಕೊಡ್ಚತ್ತ. ಈರ್ನ ಸಂಗೀತ ಮುಗಿಯುಕಾರಪ್ಪ. ಅಂಚ. ಏನು ನಾಕತ್ತಿಚ್ಚಿ. ಯಾನ್ ಸಂಗೀತ ಕಲಾವಿದ. ಅಂದು. ಕೋಣಗಳ ಸಂಗೀತನೇ ಹೋಗ್. ಒಂಜೇ ಪತ್ತೇಳು ಬೇಕಾದ ಚಂಡೆ. ಬೇಜಾರನ ಬಂದ ಅನ್ನ ಅವಳಾಗಿದ್ದು ಕೊನರುಡು. ಒಬ್ಬ ಹೆಂಚಿನ. ಇಂಚಿನಗೆ ಸಂಗೀತದ ಬಗ್ಗೆ ಇರೆಗೆ ಹೆಂಚಿನ ಗೊತ್ತು. ನೀರ್ನ ಇದು. ಏನಾರ ಕೇಳಿ. ಆವು. ಸಂಗೀತ ಬೊಕ್ಕ ಬರ್ಬೇಡ. ಆವು. ಫೋನ್ ಒಂಜಿ. ಫೋನ್. ಪಣಂದೆ. ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ, ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ, ಮಧುರಾಪುರಿ ಸದನ ಮೃದುವದನ ಮಧುಸೂದನ, ಮಧುರಾಪುರಿ ಸದನ ಮೃದುವದನ ಮಧುಸೂದನ, ಇಹ ಸ್ವಾಗತಂ ಕೃಷ್ಣ ಶರಣಾಗತಂ ಕೃಷ್ಣ, ಸ್ವಾಗತಂ ಕೃಷ್ಣ ಹರೇ.